ಪೆಣ್ಣು ಕೇಸ್ ಈ ಚಿತ್ರದ ಕಥೆ ಸುರುವಾಪುನು ಒರಿ ಸಾಮಾನ್ಯ ಹುಡುಗನಲ್ತು ಆಯ ತನ್ನ ಜೀವನಡು ದಾದನೋ ಒಂಜಿ ಸಾಧನೆ ಮಲ್ಪೊಡು ಪಂದು ಇಪ್ಪುವೆ ಅಂಡೆ ಅನಿವಾರ್ಯವಾದೋ ಒಂಜಿ ಮಲ್ಲ ಮೋಸದ ಜಾಲದ ಉಳಾಯಿ ಬುರುವೆ ಮುಲ್ಪ ಒರಿಯನೋರಿ ನಂಬಾದು ಎಂಚೆ ಕಾಸ್ ಮಲ್ಪುವೆರು ಈ ಪ್ಲಾನ್ನ ಪಿರವು ಯಾರುಲ್ಲೇರು ಅಸಲ್ಗ್ ಈ ಪೆಣ್ಣು ಕೇಸ್ ಪಂಡೆ ದಾದಾ ಪನ್ಪಿನನು ಸಿನಿಮೊಡು ತೋಜಾದೆರು ಕತೆ ದುಂಬು ಪೋನಗ ಕಿಂಜ ಕಿಂಜ ಟ್ವಿಸ್ಟ್ಲು ಬರ್ಪುಂಡು ಅವು ನಮಕ್ ಕತೆದ ಮಿತ್ತು ಆಸಕ್ತಿ ಪುಟ್ಟಾವುಂಡು ಪ್ಲಸ್ ಪಾಯಿಂಟ್ಸ್ ಸಿನಿಮೊಡು ನಲ್ಲ ಮಲ್ಲ ಡೈಲಾಗ್ಲಿ ಇಜ್ಜಿ ಕಲಾವಿದೇರ್ ಪೂರ ಭಾರಿ ನೈಜವಾದ ನಟನೆ ಮಲ್ದೇರು ಹೀರೋ ಬೊಕ್ಕ ಬೇರೆ ಪಾತ್ರದ ನಡುಟಿಪ್ಪುನ ಕೆಮಿಸ್ಟ್ರಿ ಎಡ್ಡೆ ವರ್ಕಾತೊಂಡು ಸಿನಿಮಾ ಪೂರ್ತಿ ಸೀರಿಯಸ್ ಅತ್ತಿಜ್ಜಿ ನಡುಟು ಬರ್ಪುನ ಕಾಮಿಡಿ ಸೀನ್ಲು ಎಡ್ಡೆ ತೆಳಿಕೆ ಬರ್ಪೌಂಡು ವಿಜುವಲ್ಸ್ ಎಡ್ಡೆ ಉಂಡು ಕಿನ್ಯ ಬಜೆಟ್ ಸಿನಿಮಾ ಅದಿತ್ತಂಡ್ಲ ತೂಯರೆ ಭಾರಿ ಕಲರ್ಫುಲ್ಲಾದು ಬೈದುಂಡು ಮೈನಸ್ ಪಾಯಿಂಟ್ಸ್ ಸಿನಿಮಾದ ಸುರುತ ಭಾಗ ಒಂತೆ ಮೆಲ್ಲ ಪೋಪುಣು ಕತೆಗೆ ವೇಗ ಬರ್ಪುನೋ ಒಂತೆ ಲೇಟ್ ಆಪುಂಡು ಸಿನಿಮೋಡು ಬರ್ಪುನ ಕೆಲವು ಸಸ್ಪೆನ್ಸ್ ವಿಷಯಲು ನಮಕ್ ದುಂಬೆ ಗೊತ್ತಾಪುಂಡು ಅಂಚಾದು ದುಂಬು ದಾದಾಪುಣು ಪಂದು ಈಸಿಯಾದು ಗೆಸ್ ಮಲ್ಪೊಲಿ ಒರಿಯಗೊರಿ ಮೋಸ ಮಲ್ಪುನ ಕತೆನು ನಮ್ಮ ಮಸ್ತು ಸಿನಿಮೋಡು ತೂತ ಅಂಚಾದು ಕತೆಟ್ ನನೊಂತೆ ಪೊಸತನ ಇತ್ಪೊಡಿತ್ತಂಡಾಪುಂಡು ಮ್ಯೂಸಿಕ್ ಕೆಲವು ಕಡೆ ಎಡ್ಡೆ ಇತ್ತಂಡ್ಲ ನನೊ ಕೆಲವು ಕಡೆ ಕತೆಗೆ ಬೋಡಾಯಿನಾತು ತೂಕ ಕೊರ್ತಿಜ್ಜಿ ಪೆಣ್ಣು ಕೇಸ್ ಸಿನಿಮಾ ಒಂಜಿ ಸಿಂಪಲ್ ಪ್ಯಾಕೇಜ್ ದಾಲ ಮಲ್ಲ ಎಕ್ಸ್ಪೆಕ್ಟೇಷನ್ ಇಜ್ಜಂದೆ ಖುಷೀಟು ಒಂಜಿ ಸಿನಿಮಾ ತೂವೋಡು ಪಂದೆ ಒಂಜಿ ಸರ್ತಿ ತೂವೋಲಿ ಈ ರಿವ್ಯೂ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಬೊಕ್ಕ ಶೇರ್ ಮಲ್ಪುಲೆ ಇಂಚಿನನೆ ಇಂಟ್ರೆಸ್ಟಿಂಗ್ ಸಿನಿಮಾ ಅಪ್ಡೇಟ್ಲೆಗಾದು ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಯರೆ ಮಲ್ಪೊಡಿ ಸೊಲ್ಮೆಲು